ಹಲೋ ಗೈಸ್, ನಮಸ್ಕಾರ ಮಾತೆರೆಗ್ಲ. ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ಬ್ಲಾಗ್. ಎಂಚೊಲ್ಲರು ಮಾತೆರ್ಲ ಸೌಖ್ಯಲ್ಲರು ನೆನ್ವೆ. ಸೊ ಯಾನ್ ಬೊಕ್ಕ ಎನ್ನ ಕಂಡನಿ ಯಾನ್ ಆ್ಯಕ್ಚುಲಿ ನೀ ರಜೆ ಅವೆ ಆಫೀಸಿಗೆ ದೇ ಪಂಡ ಮೇರ್ನೊಟ್ಟಿಗೆ ಒಂಚೂರು ತಿರ್ಗಿಗ ಬಂದೆ ಪಾಪಾರಿಗೆ ಇಲ್ಲಡ್ ಕುಲ್ದು ಉರು ಅಪ್ಪನಿಗೆ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಅವರೊಂದಿಲ್ಲ ಅಂಚ ಇಲ್ಲಡ್ ಕುಲ್ದು ಉರು ಅಪ್ಪನಿಗೆ ಅಂಚಾರ್ನೊಟ್ಟಿಗೆ ಒಂಚೂರು ಟೈಮ್ ಸ್ಪೆಂಡ್ ಮಾಡ್ಬೇಕು ಬಂದು ಒಂಚೂರು ತಿರ್ಗಿಗ ಬಂದು ಈ ರಜೆ ತೆತ್ತೀನಿ ನಾನು. ಆ್ಯಂಡ್ ಇತ್ತೆ ಇಲ್ಲಡ್ ಕುಲ್ದು ಒಂಚೂರು ಬೋರಾಂಡ ಅಂಚ ಇತ್ತೊಂಜಿ ಪಿದೆ ಬತ್ತನಮ್ಮ ಒಂಚೂರು ಸುತ್ತಾಕಕ್ಕೆ ಬಂದೆ ದೇರ್ಲಕಟ್ಟೆ ಸೈಡ್ ಬತ್ತೀನಿ ಒಕ್ಕ ಬೀಚಿಗೆ ಅಡೆ ಇಡೆ ಪೂರ ಪೋದು ಬೊಡಿನೆಂಕ್ಲಿಗೆ ಅಂಚ ಫಿಲ್ಮು ತೂಕಂದು ಬತ್ತೀನಿ. 1:30 ಗಂಟೆಗೆ ಶೋ ಉಂಡು ಜೈ ಫಿಲ್ಮು ಮುಲ್ಪ ದೇರ್ಲಕಟ್ಟೆ ನಮ್ಮ ದೇರ್ಲಕಟ್ಟೆಡು ಐಡ್ದುಂಬು ಒಂಚೂರು ಟೈಮ್ ಇತ್ತಿನಲ್ಲ ಒಂಚೂರು ಟೈಮ್ ಅಂಚಿಂಚ ಆವಡ್ ಬಂದು ನಮ್ಮ ಇತ್ತೆ ಓಡೆ ಬರ್ತದೆ ಅಂತ ತೋರ್ಸ್ಪಾವೆ ತುಲಿ ಗೈಸಿಂದ ಪುದರ್ ಗೋಲ್ಡನ್ ಸ್ಪೂನ್ ಸ್ಮೋಕಿ ಡಾಕಿ ಇದು ಇತನ ಅವಳಾದತೆ ಸ್ಟಾರ್ಟ್ ಆತನದತೆ ಬಯ್ಯಾನ ಪೂರ ಓಪನ್ ಗೋಲ್ಡನ್ ಸ್ಪೂನ್ ಬತ್ತ ಗೈಸ್ ಇತ್ತೆ. ಸೊ ಅಂಚ ಒಂಜಿ ಅಲ್ಪ ಮಾತೈತೆ ಓಪನ್ ಇಜ್ಜಿ ಬಯ್ಯಡ್ ಫುಲ್ ಓಪನ್ ಅವು ಇತ್ತೆ ಕೆಲವೊಂಜಿ ಶಾಪ್ ಓಪನ್ ಉಂಡು ಎಕಡೊಂಜಿ ತಿಂದಾಂಡು ಚಿಕನ್ ಎಗ್ ರೋಲ್ ಬೊಕ್ಕ ಒಂಜಿ ಮಿಂಟ್ಲ ಇಂಪರಿಯ ಜ್ಯೂಸ್ ಇತ್ತೆ ವನಸ್ ಮಿನಿಮಲ್ ಪೋಡು ಮೇರ್ಲ ಮುಲ್ಪ ಕುಲು ಒಂದಿರು. ಸೊ ನನ್ನ ಲೈಟ್ ಮಿನಿ ಫುಡ್ ತಿನ್ನೋಡು ವನಸ್ ಮಲ್ತದು ಬಯ್ಯಾಡ್ ಕೂಡ ಬರೋಡು ಒಂಜಿ ಬಯ್ಯಾಡ್ ಬರ್ಕನ ಬಯ್ಯಾಡ್ ಒಂಜಿ ರೌಂಡ್ ಬರೋಡು ದಯಪಂಡ ಇತ್ತೆ ಬಯ್ಯಾಡ್ ಮುಲ್ಪ ತುಯ್ಯಾರ ಶೋ ಕುಪ್ಪು ಕೆಲವೊಂಜಿ ಫುಡ್ ಟೇಸ್ಟ್ ಮಲ್ಪೋಡು ಎತ್ತೆ ತಿಂಡಿನ ಒಂದು ರೋಲ್ ಎಡ್ಡೆತ್ತಂಡೆ ಕೆಲವು ವೆರೈಟಿ ತಿನ್ನೋಡು ಶಾಪ್ಸ್ ಪೂರ ಓಪನ್ ಆಯ್ತು ಕ್ಲೋಸ್ ಉಂಡು ತಷ್ಪಾವಿ ಎಂದು ಪೂರ ಶಾಪ್ ಓಪನ್ ಆತನಲ್ಲ ನೀವು ಕ್ಲೋಸ್ ಉಂಡು ಸುಮಾರು ಶಾಪ್ ಕ್ಲೋಸ್ ಉಂಡು ಪೇನ್ ಸ್ಮೈಲ್ ಪ್ಲೀಸ್. ಅಲ್ಪ ರೋಲ್ ಝೋನ್ ಉಂಡತೆ ಆ ರೋಲ್ ಝೋನ್ ಎಂಕುಲಿತ್ತೆ ರೋಲ್ ದಿತ್ತೊನ್ನಿ ಚಿಕನ್ ರೋಲ್ ಬುರ್ಜಿ ರೈಸ್ ಬೊಕ ಫಿಶ್ ಕ್ರೀಮ್ ಬೊಕ ಒಂಜಿ ಬಂಗುಡೆ ಫ್ರೈ ತವಾ ಫ್ರೈ ಆರ್ಡರ್ ಮಂತ ಎಂಚುಂಡು ಫಿಶ್ ಸೂಪರ್ ಉಂಡತೆ ಗೈಸ್. ಆ್ಯಕ್ಚುಲಿ ಗೋಲ್ಡನ್ ಸ್ಪೂನ್ ನಮ್ಮ ದಯಬತ್ತಿನ ಪಂಡ ಇಂಚನೆ ಜಸ್ಟ್ ಟೈಮ್ ಉಂಡತೆ ಟೈಮ್ ಒಂಚೂರು ಸ್ಪೆಂಡ್ ಮಲ್ಪಗಂತ ಬತ್ತಿನದೆ ಇತ್ತೆಂಕ್ಲೆಗ್ ಫಿಲ್ಮು ಪೋಯರ್ ಉಂಡತೆ. ಸೊ ಒಂಚೂರು ಟೈಮ್ ವೇಸ್ಟ್ ಮಲ್ಪಗ ಬಂದ್ಪಂಡ ಟೈಮ್ ಪೋಡತಾ ಐಕ್ ಬೋಡದು ನಮ್ಮ ಇಡೆ ಒಂಚೂರು ಊಟ ಕುಲ್ದು ಪಾತಿರ್ಗ ಒಂಚೂರು ಕುಲ್ಲುಗ ಬಂದು ಬರ್ತೀನಿ. ಬಟ್ ಕೆಲವೊಂದು ಕೆಲವೊಂಜಿ ಶಾಪ್ಸ್ ಪೂರ ಓಪನ್ ಇತ್ತುಂಡು. ಬಟ್ ಯಾನಲ್ಪ ಇಂಕ್ ಆ್ಯಕ್ಚುಲಿ ಮಂಡ್ಯದಾದಿತ್ತು ಪಂಡ ಬಯ್ಯಡ್ ವೀಡಿಯೋ ಸ್ಟಾರ್ಟ್ ಮಾಡ್ಕೊಂಡು ನೀನು ಆ್ಯಂಡ್ ಮೇಲ್ ಪಂಡೇರು ಕೆಲವೊಂಜಿ ಶಾಪ್ಸ್ ಪೂರ ಓಪನ್ ಉಂಡು ಇತ್ತನೆ ಮಲ್ತು ಪುಟ್ಟ ಎಡ್ಡೆ ಅಂತ ಬಂದಿರು ಅಂಚ ಅದು ಬಯ್ಯಡ್ ರಶ್ ಪುಣ್ಯ ಮಸ್ತ್ ಅಂದ ಬಯ್ಯಡ್ ರಶ್ ಮಸ್ತ್ ಕೆಲವೊಂಜಿ ಶಾಪ್ ಮಾತ್ರ ಓಪನ್ ಅಪ್ಪನತೆ. ಸೊ ಇದು ಸ್ಟೂಡೆಂಟ್ಸ್ ನಾಕ್ಲುಲ್ಲೇರವೆ ಮಸ್ತ್ ಮಧ್ಯಾಹ್ನ ಲಂಚ್ ಟೈಮ್ ಅತ್ತೆ. ಸೊ ಅಂಚ ಅದು ಮಸ್ತ್ ಸ್ಟೂಡೆಂಟ್ಸ್ ನಾಕ್ಲುಲ್ಲೇರು ಆ್ಯಂಡ್ ಫುಡ್ ಎಂಕುಲ್ ಟೇಸ್ಟ್ ಮಲ್ತಿನ ಚಿಕನ್ ಎಗ್ ರೋಲ್ ಆದುಪ್ಪಾಡು ಮಿಂಟ್ ಜ್ಯೂಸ್ ಆದುಪ್ಪಾಡು ಆ್ಯಂಡ್ ಒಕ್ಕ ಅವು ನಮ್ಮ ಇನ್ನು ಆ ಸೈಡ್ ರೋಲ್ ಝೋನ್ ಉಂಟಮ್ಮ ಟೇಸ್ಟ್ ಮಾಡ್ತೀನಿ ಆ್ಯಂಡ್ ಟ್ರೈ ಮಾಡ್ತೀನಿ ಆ್ಯಕ್ಚುಲಿ. ಆ್ಯಂಡ್ ಈ ಸೈಡ್ ಬತ್ತಂಡ ನಮ್ಮ ವನಸ್ ತೆತ್ತೊಂಡವೆ ಒಂಜಿ ರೈಸ್ ತೆತ್ತೊಂಡ ಬೊಕ್ಕ ಫಿಶ್ ಕರಿ ಐತೊಟ್ಟಿಗೆ ಮಣ್ಣೊಳ್ಳಿ ಉಪ್ಪು ಕರಿ ಬೊಕ್ಕ ಉಪ್ಪಾಡು ಬತ್ತಿತ್ತಡು ಆಯ್ತು ಒಕ್ಕ ಬಂಗುಡೆ ತವಾ ಫ್ರೈ ತೊಂಡ 100 ರೂಪೀಸ್ ಖಾಲಿ ಎತ್ತು ಶೋಕಿತ್ತನತ್ತೆ ಫ್ರೆಶ್ ಇತ್ತು ಬಂಗುಡೆ ಏನು ತಿನ್ನ ಸಮೇತ ಚೂರು ತಿಂಡೆ ಭಾರಿ ಶೋಕಿತ್ತು. ಒಕ್ಕ ಎಗ್ ಬುರ್ಜಿ ಇದು ತೊಂಡಿತ್ತ ಒಂಚೂರು ಇಷ್ಟ ಆಯ್ತು ಎಗ್ ಬುರ್ಜಿ ಬಾಕಿದ ಪೂರ ಫುಡ್ ಟೇಸ್ಟ್ ಇತ್ತಂಡು 200 ರೂಪಾಯಿ ಎಂಕ್ಲ ವನಸ ಅಡ್ಡತೆಪ್ಪ ಕಮ್ಮಿ ಡನ್ 200 ಇಜ್ಜಿ 190 ಐನಿ ಒಂದು 20 ರೂಪಾಯಿ ಬಾಟ್ಲ್ ನೀರು ಬಾಟ್ಲ್ ತೊಂಡ ಅಂಚಾದು 200 ರೂಪಾಯಿ ಒಂಜಿ ವನಸ ಅಂಡ ಎಂಕ್ಲ ಲೈಟ್ ಫುಡ್ ತಿಂಡಿ ನಿಂಕ್ಲು ಬಿಕಾಸ್ ಅವು ಎಂಚ ಪಂಡ ನಮ್ಮನೆ ಎಂಚ ಗೊತ್ತುಂಡೆ ಒಂಜಿದೆ ತೊಂಡು ನಿಂಕುಲು ದಯಪಂಡ ಎನ್ನ ಫುಡ್ ಒಂಚೂರು ಏನು ಕಮ್ಮಿ ತಿನ್ಕುನು ವನಸ್ಪುರ ಅಂಚ ಕಮ್ಮಿ ತಿನ್ಪುನದು ಅಂಚ ಅದು ಮೇರೆಗೆ ಗೊತ್ತಾದು ಒಂಜೇದೆ ತೊಂಡು. ಸೊ ಒಂಜಿಟ್ಟು ಒಂಚೂರು ಎರಡು ತಿನ್ಪೇನ. ಸೊ ಅಂಚ ಶೇರ್ ಮಾಡಿ ತಿನ್ನಾಗ ಯಾವ ಉಂಡು ಈಗಲೇ ಅಲ್ವನಾ?
ಅಂಚಾಪಿ ನಾವು ಸೊ ಅಂಚಾದ ಎಂಕ್ಲೆಗ್ ಆಂಡ್ ಒಕ್ಕ ಕೆಲವರು ಮಸ್ತ್ ಫುಡಿನಕ್ಲು ಬರುತ್ತೆ ಪಂಡ ಫುಡ್ ಮಸ್ತ್ ಇಷ್ಟ ಬರ್ಪುನಕ್ಲು ಅಕ್ಲೇ ಗೊತ್ತು ಜಂಕ್ ಒಂದು ಕ್ವಾಂಟಿಟಿ ಯಾಕೆ ತಿಂಪಿನ ನಮಗೆ ಸೊ ಅಂಚಾದ ನಮಕ್ ಇನಿ ಕಮ್ಮಿಡ್ ಚೀಪುಡ ನಮ್ಮ ಇನಿ ಮನಸ್ಸು ಅದೇ ಅಯ್ಯೋ ಆಕ್ಚುಲಿ ಈರಿಗೆ ಥ್ಯಾಂಕ್ಸ್ ನೋಡು ಲತೊಂಬತ್ತಿ ನೀರಂಡಲ್ಲ ಏನ್ ತುಲೆ ಎನ್ನೆಡ್ದಿರ ಗೇತು ಸೇವಿಂಗ್ ಅಪ್ ಅಂದತ್ತ ಈ ತಿನ್ನೇರು ಕಮ್ಮಿ ತಿನ್ಪುನೇಡ ఒక వేగ నెట్ ప్రపోపుండు ఐస్ క్రీమ్ ఐట్ నెట్ ప్రపోపుండు పానీపూరి ಕಾಲ್ ಬರೋದುಂದಿ ಓಕೆ ನಮೈತೆ ಮೂವಿಗೆ ಕೋಪ ಜೈ ಮೂವಿಗೆ ಹೋದಿಲ್ಲ ರಿವ್ಯೂ ಬೊಕ್ಕ ಪನ್ಪೆ ಮೂವಿ ತೂದೆ ಬೊಕ್ಕ ಸೊ ನಮೈತೆ ಒಲ್ಪ ಪೋಪನ ಉಲ್ಪತ್ತೆ ನಮ್ಮ ದೇಡ್ಲ ಕಟ್ಟೆಡ್ ಬ್ಯಾರಿಸ್ ಪಾಯಿಂಟ್ ಐಕ್ ಹೋದಿಲ್ಲ ಸೊ ಮೂವಿ ತೂದು ನನ್ನ ತಿಕ್ವೆ ಓಕೆನಾ ಬಾಯ್ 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 ನಮ್ಮ ಭತ್ತ ಬೇರಿಸ್ಗು ಓಪನ್ ಆಡು ಲೈಕ್ ನಮ್ಮ ಏಯ್ ಇಲ್ಲಬೇಕಾಗಿ ಸೂಚನೆ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್ ನಮ್ಮ ಮೂವಿ ತೂದು ಬತ್ತ ಜೈ ಮೂವಿ ಎಂಚೆತ್ತನ್ ಪಂಡ ಎಂಕಂತೂ ಮಸ್ತ್ ಇಷ್ಟ ಅಂಡು ಸೂಪರ್ ಇತ್ತಂಡು ಸ್ಟೋರಿ ಇತ್ತಂಡು ಸೊ ಲೈಕ್ ಕಾಣಿಂಗ್ ಮಸ್ತ್ ಮೇಡಕೇನ್ಗ ಮೇರ್ನ ಎಂಚೆತ್ತಂಡಿ ಮೂವಿ ಶೋಕಿತ್ತನದೆ ಸೊ ಎಡ್ಡೆತ್ತನ್ ಫನ್ ಇತ್ತು ನಾವೇ ಮಸ್ತ್ ಎಂಕ್ ತಿಳ್ತು ಸಾಕಾಂಡು ನಮ್ಮ ಅರವಿಂದ್ ಬೋಳರ್ನ ಒಟ್ರಾಶಿ ಫನ್ ಇತ್ತಂಡು ತಿಳ್ತು ಸಾಕಾಂಡು ಖುಷಿ ಅಂಡು ಮಸ್ತ್ ಎಂಚ ಟೈಮ್ ಪೋಣಂದೆ ಗೊತ್ತು ಜೀತ 4 ಗಂಟೆ ಅಣ್ಣ ನಾವು ದೂರಾಗ ನಮ್ಮ ಪಯಣ ಹಲೋ ನೀ ಗೊತ್ತು ಅಡಗೆನಾ ತೂದು ಬೊಕ್ಕ ತುಕ್ಕಡೆ ಪೋಯಿ ಅಲ್ಲಿ ನೀ ಗೊತ್ತು ಜಂದ್ಕೇಂಡಿರು ಇತ್ತೆ ತೂಕಾಗೆ ಸೊ ಮುಡಿಪು ಕೃಷ್ಣ ಮಠಕ್ಕೆ ಪೋಯಿ ಇಂದು ಪ್ಲಾನ್ ಪಾಡ್ದಿತ್ತೈತೆ ಮುಲ್ಟೂರ್ದು ಮೇರ್ನ ಪ್ಲಾನ್ ಅರ್ಧರ್ಧಡ ಅಲ್ಪ ಚೇಂಜ್ ಆಪನ್ ಗೊತ್ತಾಂಡಿ ಸೊ ಅಂಚಾದು ದಾಲ ಪಂಡ್ರ ಪೋಪುಜಿ ತೂಕ ಇತ ಪೋಪ ಪೋಂಡ ಅಲ್ಪ ಮುಡಿಪು ಕೃಷ್ಣ ಮಠದಲ್ಲ ಬ್ಲಾಗ್ ಕಂಟಿನ್ಯೂ ಮನ್ಪೆ ಓಕೆನಾ ಸುರುಕ್ಬೋದು ಚಾಪರಂಡ ఇంకొంచెం టీ లైమ్ టీ అండాలి బోర్డు లైమ్ టీ సో ఇంకొంచెం లైమ్ టీ బోర్డు గా ఇస్తాయి పండ బాయ్ చెప్ప ఉండు సో అంచాదు ఓకే తిక్కో ఇంకో అల్ప పోదు బాయ్ బాయ్ తెలిపోయి ఉంతే ಗೈಸ್ ಕೃಷ್ಣ ಮಠಕ್ಕೆ ಪೋಪ್ನ ರೋಡ್ ತುಲೆ ಗೈಸ್ ಇದು ಶೋಕುನು ಸೂಪರ್ ಅದೇ ವೇ ಟು ಸಂತ ಜೋಸೆಫ್ ಅಜ್ರ ಪುಣ್ಯಕ್ಷೇತ್ರ ಆಮೇಲೆ ಪೋಂಡ ಚರ್ಚ್ ಮೇ ಬಿ ತೋಜೋಡು ಕೃಷ್ಣ ಮಠ ಬತ್ತನತೆ ಮುಲ್ಪ ಪೇ ಮಲ್ಪೆರುಂಡು ಅಲ್ಪ ಸಣ್ಣ ಸೂರ್ಯದೇವೇರು ಉಲ್ಲಿರತ್ತೆ ಅಂಚ ಅದು ಕರೆಕ್ಟ್ ತೋಜೊಂದಿಚ್ಚಿ ಪೇ ಮಲ್ಪೆರುಂಡು 30 ವಾವ್ ನಾನು ಶೋಕ್ ಬರೋದಿಲ್ಲ ಮಸ್ತ್ ಬಿಕಾಸ್ ಆಮೇಟ್ ಸೂರ್ಯ ದೇವರು ಬರೋದಿಲ್ಲ ಇರುತ್ತೆ ಸೂರ್ಯನ ಎಂಟ್ರಿ ಫೀ ಉಂಡು ಎಂಟ್ರಿ ಫೀಸ್ ಬರ್ತದೆ ಒರಿಯಾಗ 32 ಜನಕ್ಕೆ ಅಜ್ಪ ಕೊಡ್ಲೆ ಹಿರೇಗಿ ಗೇಟ್ ಹತ್ರ ಇಡೆಗೆ ನಮ್ಮ ಸುರು ಬರ್ಪನತ್ತ ನೇಡು ದುಂಬೋರ ಬೈದ ನಮ್ಮ ಬಟ್ ವಿಡಿಯೋ ಮಲ್ತಿತ್ತೆ ಹೌದು ಆಯ್ ಅಪ್ಲೋಡ್ ಮಲ್ದಿದ್ದಿಂದ ಹೆಂಗೆ ಗೊತ್ತು ಜತೆಪ್ಪ ಲಾಸ್ಟ್ ಟೈಮ್ ಮಂದಿನ ವಿಡಿಯೋ ಮಂದಿತ್ತಿಂತುಲೇನು ಮೇ ಬಿ ವಾಯ್ಸ್ ಬೈದ ಬಂದು ದಾದ ಮಂದಿನ ದಾದನ ಮಲ್ದ ಜಾದು ಪೋಡ್ಯಾನು ಆನಿಲ್ಲ ಮೈಕ್ ಅಂತಿತ್ತೆ ಅಧಿಕ ಪ್ರಸಂಗಡೆಯನ್ನ
ಗಾಡಿ ಪಾರ್ಕ್ ಅವನೊಂದು ಗಾಡಿ ಮಾತ್ರ ಇವಾಗ ಶೋಕ್ ಬರೋದುಂಡಿ ಲೈನ್ ಡಿಚ್ ಗೈಸ್ ಕೃಷ್ಣ ಮಠ ತೂಲೆ ಮುಡಿಪು ಉಲೈಡ್ ದೇವರು ತೋಜೊಂದುಲ್ಲೇರೆ ಬಿಕಾಸ್ ನಮ್ಮ ಬತ್ತಿನ ಕತ್ತಲಾಯಿನ ಕಾರಣ ಆತ ಕ್ಲಿಯರ್ ತೋಜೊಂದಿಜ್ಜಿ ಏನೋ ಒಂಚೂರು ಉಲೈ ಪೋದ್ನಿಕ್ಲಿಗ್ ತೋಷ್ಪಾವೆ ಓಕೆನಾ. ಸೊ ಇಂಚಿ ಒಂಜಿ ಪ್ಲೇಸ್ ಉಂಡು ತೂದ್ ಬರ್ಕಂದು ಬೊಕ್ಕನ ಮಂಚಿ ಪೋಯಿ ವ್ಯೂ ಪಾಯಿಂಟ್ ಅಂಚಿ ಟೈಮ್ ಪಾಸ್ ಮಲ್ಪೆರೆ ಪೂರ ಎಡ್ಡೆ ಗೈಸ್ ಮುಲ್ಪ ನಮಕ್ ಬರೋಲಿ ಇಲ್ಲಡ್ಕೊಂಡು ಬೋರ್ ಆಪುಂಡು ಪನ್ನಂಗ ಒಂಚೂರು ಟೈಮ್ ಪಾಸ್ ಮಲ್ಪೆರೆ ಪೂರ ಪ್ರೋಗ್ರಾಮ್ ಪೂರ ಆಪುಂಡ ಅಂದಂದಿ ಮುಲ್ಪ ಪ್ರೋಗ್ರಾಮ್ ಆಪುಂಡ ಅಂದತಿ ಡೌಟು ಮುಲ್ಪ ಕುಲ್ಲೆರೆ ಪೂರ ಉಂಡು ಅಲ್ಪ ಸ್ಟೇಜ್ ಲಕೊಂಡು ಸೂಪರ್ ಉಂಡು. ಕತ್ತಲೆಂಡಲ್ಲಿ ಶೋಕ್ ಬರೋದುಂಡು ತುಲೆ ಸಿಟ್ಟೆ ವ್ಯೂ ಪಾಯಿಂಟ್ ಪೋಪುನ್ನಮ್ಮ ಎಂಚ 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 ಮೇರೆ ಅದನ ಮಕ್ಕರ್ ಮಂತ ನಿತ್ತೆರ ಇತ್ತೆ ಮನಿ ಪೂಜೆರು ವಿಡಿಯೋ ಆನ್ ಅನ್ನ ಕ್ಯಾಮರಾ ಆನ್ ಅನ್ನಗ పొన్నులు వీడియో అంటున్నా కానీ బలిపునికి మక్కర్ మన ఫ్లేవే ಯಾರು ಬೇತೆ ಏರೆಗ್ಲತ್ ಮಕ್ಕರ್ ಅಂತ ಹೆಂಗೆ ಅನ್కున్నావు ಅದೇ ಓಯ್ ಆಹಾ ಅಂದಲ್ಲಿ ಹೆಂಗೆ ಅನ್కున్నారు ಬೇತೆ ಏರೆಗ್ಲತ್ ಸೊ ದೇ ಬತ್ತನ್ ನೀರ್ದಲಕ ತೋಜುನತೆ ದೂರೋಡ್ ತೂನಾಗ ದೂರೋಡ್ ನೀರ್ದಲಕ ತೋಜುನು ಫೋಟೋಶೂಟ್ ಮನ್ಪುನಂಡ ಚಾರ್ಜ್ ಉಂಡು 300 rupees ಮೇರ್ ಮುಲ್ಪ ಫೋಟೋಸ್ ದೆಪ್ಪರೆ ಪೂರ ಸೆಟ್ ಮಂತೊಂದುಲ್ಲೇರು ಅಂಡ್ ವರ ರಪ್ಪಕ್ಕ ಎನ್ನಿಕ್ಲಿ ಒಂಜಿ ವ್ಯೂಸ್ ತೋಷ್ಪವ ತುಲೆ ಉಂಡೆ ಕೃಷ್ಣ ಮಠ ವ್ಯೂ ಪಾಯಿಂಟ್ ತುಲೆ ಗೈಸ್ ವೈಸ್ ಮುಲ್ಪೊಂಡತಿ ಕುಲ್ಲೆರ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಪುಂಡು ದಯ ಪಂಡ ಗಾಳಿ ಬರೋ ಒಂದು ಪುಂಡು ಖುಷಿ ಆಪುಂಡು ಮಸ್ತ್ ಸೊ ಅತಪ್ಪ ಮಸ್ತ್ ಖುಷಿ ಆಪುಂಡು ದಯ ಪಂಡ ಗಾಳಿ ಮುಲ್ಪನೆ ಕುಲ್ಲುಗಂದ ಆಪುಂಡು ಕತ್ತಲೆ ಒಂದ್ ಬತ್ತುಂಡು ಸೂಪರ್ ಉಂಡು ಪ್ಲೇಸ್ ಮೂಲ್ ಬತ್ತುಂಡು ಉಂಡತೆ ಆಕ್ಚುಲಿ ಪಾರ ಮನಸ್ ಪರ್ಪುಜಿ ಮೂಲ್ ಕುಲ್ಲುಗಂಡ ಆಪುಂಡು ಫೋಟೋಶೂಟ್ ಪೂರ ಪಂತಿನ ಪ್ಲೇಸ್ ಅವೆ ಫೋಟೋಶೂಟ್ ಪೂರ ಸೂಪರ್ ಬರ್ಪುಂಡು ಅಂಡ್ ನಮ ಇಂಚ ಮೊಬೈಲ್ ಫೋಟೋ ದೆಪ್ಪುನಾಗಲ ಶೋಕ್ ಬರ್ಪುಂಡು ಫೋಟೋಸ್ ಪೂರ ಓಕೆ ನಮ್ಮ ಪಿದಾಡ್ಗನ ಚಲ್ ನಮ್ಮ ಪಿದಾಡುವ ನನ್ನ ವ್ಲಾಗ್ ಇದು ಇಷ್ಟ ಆದಿತ್ತು ನಂಗೆ ಲೈಕ್ ಮನ್ಪುಲ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ನಮ್ಮನ ಚಾನೆಲ್ಗೆ ಕಂಟಿನ್ಯೂ ಮನ್ಪರ ಕಂಟಿನ್ಯೂ ಮಲ್ಪ ಅತ್ತಂಡ ಇಡೆಗೆ ಏನೇನ್ ಮನ್ಪ ಓಕೆನಾ ಅಂಡ್ ನಮ್ಮ ಇಡೆ ಸೆಕೆಂಡ್ ಟೈಮ್ ಬರ್ಪುನು ಎಕಡೋರ ಪಂಡೆನ ಅಂದತಿ ದೈಕುಲ್ ಪೂರ ಎಡ್ಡೆ ಶೋಕುಂಡಾವೆ ಗೈಸ್ ನಮ್ಮ ಮಮ್ಮಿ ಬಿನಿ ಬೈದು ಒಂಜಿ ದೈನ್ ಮೆಲ್ಲ ಟಿಂಕ ಮಂದುವೆರ್ ಕಿಂಕುದು ಕೊಂತುವೆರೆ ನಮ್ಮ ಮಮ್ಮಿ ಬೈದುನ ಕ್ಯಾಮರಾ ಉಂಟು ಸಿಸಿ ಕ್ಯಾಮರಾ ಉಂಟು ಒಟ್ಟಿಗೆ ಕೊನ ಪೂಜಾರೋಡು ಸೊ ಕ್ಯಾಮರಾ ಉಂಡು ಇದಿನ ಮೀನು ದೈಕುಲ್ ಪೂರ ಐತೆ ಶೋಕುದುಂಡು ಗೊತ್ತುಂಡೆ ಸೂಪರ್ ಉಂಡು ಗೈಸ್ ನಮ್ಮ ಮುಲ್ಪ ಬತ್ತಾವೆ ಎಂದು ಸ್ವಲ್ಪ ಇದೆರ್ಲಾಟನೇನಾ ಸೊ ನಮ್ಮ ಅಂದವೆ ಬನ್ನಾಗ ದೆರ್ಲಾಟದಲ್ಪ ಅಂದೆ ತೋಜು ನಿಜ ಗೊತ್ತು ಎಕ್ಸಿಬಿಷನ್ ಉಂಡು
ಸೊ ಅಂಚ ಮೆರಡ ಪಂಡ ಒಂಜಿ ಅಡೆ ಮುಟ್ಟ ಪೋದು ಬರ್ಕ ಏನು ಅಂಡೆ ಅಂಚ ತೂದು ಬರ್ಕ ಬಂದು ಒಂಜಿ ರೌಂಡ್ ತಿರುಗಿದು ಬರ್ಕ ಬಂದು ಬತ್ತ. ಸೊ ಒಂದು ಎಕ್ಸಿಬಿಷನ್ ಐತಪ್ಪ ಅಂದ್ರೆ ಒಂದು ತಿರ್ಗಾಗ ಒಂದು ನಮ್ಮ ಕರಾವಳಿ ಸೋಡ್ ಬರ್ಕೊಳತಿ ಈ ಜಾಯಿಂಟ್ ವೀಲ್ ಕೊಲಂಬಸ್ ಅವು ಒಂದು ಪುರ ಉಂಡು ಯಾ ಬರ್ತೀನಿ ಚರ್ಮುರಿ ತಿನ್ರಿ పోయి పోయి ప్రోగ్రామ్ పురండి సాంగ్ ఉందా రోజుండేవాళ్ళు ಬರ್ತೀನಿ ನೆಕ್ಕೋಸ್ಕರ Did you know the voice of Indian cricket is also the voice of